ಯಾರು ಲೈವ್ ನೋಡ್ತಿದ್ದೀರಾ ಅವರೊಂದು ಲೈಕ್ ಮಾಡಿ. ಎಸ್.ಜೆ ಫ್ಯಾಮಿಲಿ ಕನ್ನಡ ತುಳು ವ್ಲಾಗ್ ಲೈವ್ ನೋಡ್ತಿರುವವರಿಗೆ ಸ್ವಾಗತ. ಹಾಗೆ ಒಂದು ಲೈಕ್ ಮಾಡಿ. ಮತ್ತು 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆಯ ಶುಭಾಶಯಗಳು. ನೋಡುದು ಯಾರು ಲೈಕ್ ಕೊಡ್ತಾರಂತೇಳಿ. ಕೊಡ್ಲಿಲ್ಲ ಎಲ್ಲಿ? ಆಯ್ತಾ ಊಟ? ಏನು ಇವತ್ತು ಇಂಡಿಪೆಂಡೆನ್ಸ್ಗೆ ಸ್ಪೆಷಲ್ ಏನಿರ್ಲಿಲ್ವಾ? ಏನಿತ್ತು ಸ್ಪೆಷಲ್? ನಮ್ಗೆ ಇವತ್ತು ವೆಜ್, ಆದ್ರಿಂದ ನಾನ್ ವೆಜ್ ಮಾಡುವ ಹಾಗೆ ಇಲ್ಲ ಏನು. ಪುನೀತ್ ಹರೀಶ್ ಬ್ರೋ ಬರ್ತೀರಾ? ಹಾಯ್, ವೆಲ್ಕಮ್ ಟು ಲೈವ್ ಬ್ರೋ. ಹಂಚಿನಂಜಿ ಲೈಕ್ ಮನ್ಪ್ಲೆ ಇರೆಗ್ಲ ಸ್ವಾತಂತ್ರ್ಯ ದಿನಾಚರಣೆ ಶುಭಾಶಯ. ಹರೀಶಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ. ಮುಖವನಸಂಡೆ ಎನ್ನವನಸಂಡಿ ನಮಕ್ ಸಾಂಬಾರ್ ಪೂರ ಮಿಕ್ಸ್. ಇನಿ ಪಂಡ ಶನಿವಾರತೆ ವೆಜ್. ಲೈಕ್ ಮಂತಿಜರ ಹರೀಶಣ್ಣ ಮಾತ ಬಂಧುಲೆಗ್ಲ ಸ್ವಾತಂತ್ರ್ಯ ದಿನಾಚರಣೆಯ ಶುಭಾಶಯವೇ. ನಮಕ್ ಸ್ವಾತಂತ್ರ್ಯ ತಿಕ್ಕದ 80 ವರ್ಷ ಅಂಡಿ ಈ ಸರ್ತಿಗೆ. ಏರ್ ಪೂರ ಲೈವ್ ತೋಂದುಲ್ಲರ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪ್ಲೆ. ಅಂಚೆನೆ ಚಾನಲ್ ಫಸ್ಟ್ ಟೈಮ್ ತೋಂತಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಒನಸಂಡ ನಿಕ್ಲಪ್ಪ ದಾದೆ ಕಿಚ್ಕೋ. ಓಕೆ ಓಕೆ, ಥ್ಯಾಂಕ್ ಯು. ಮಾತ ಬಂಧುಲೆಗ್ಲ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆಯ ಶುಭಾಶಯ. ಅಂಚೆನೆ ಒಂಜಿ ಏರ್ ಪುರ ಲೈವ್ ತೋಂದುಲ್ಲರ ಲೈಕ್ ಮನ್ಪ್ಲೆವೆ, ಕಮೆಂಟ್ ಮನ್ಪ್ಲೆ. ಫಸ್ಟ್ ಟೈಮ್ ತೋಂತಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ತ್ ಸಪೋರ್ಟ್ ಮನ್ಪ್ಲೆ. ಒನಸಾಂಡ ನಿಕ್ಲ ದಾದೆತ್ತನೆ ಸ್ಪೆಷಲ್ ಸ್ವಾತಂತ್ರ್ಯ ದಿನಾಚರಣೆ ಲೆಕ್ಕೊಡು. ಏರ್ ಲೈವ್ ಲೈಕ್ ಮನ್ಪ್ಲೇವೆ.
ಆರ್ ಎನ್ ಫ್ಯಾಮಿಲ್ದ ಸಿಸ್ಟರ್ ಬರ್ತೀರಿ. ವೆಲ್ಕಮ್ ಟು ಲೈವ್ ಸಿಸ್ಟರ್. ಲೈಕ್ ಮಾಡ್ತಾರಾ? ಮನಸಂಡೆ ಮಗಳು ಬರ್ತಲ್ಲ ಟ್ಯೂಷನ್ ಹಿಡಿದು. ಏನ್ ಮತ್ತೆ ಲೈವ್ ತೊಂದಿಲ್ಲ ರಂಜಿ ಪ್ಲೀಸ್ ಲೈಕ್ ಮಾಡಿ ಸಪೋರ್ಟ್ ಮಾಡ್ಲೇವೆ. ಥ್ಯಾಂಕ್ ಯು. ಎಸ್ ಜಿ ಫ್ಯಾಮಿಲಿ ಕನ್ನಡ ತುಳು ವ್ಲಾಗ್ ಏರ್ ಮತ್ತು ಲೈವ್ ತೊಂದುಲರಕ್ಲೆ ಮಾತಿರೆಗ್ಲ ಸ್ವಾಗತ. ಅಂಚನೆ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆದ ಶುಭಾಶಯ. ಅಂಚನೆ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ತಿರ್ತ.
ನವೀನ್ ಲಾಕ್ಸದ ಬ್ರೋ ಬರ್ತೀರಿ ಎಷ್ಟೇ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ವೆಲ್ಕಮ್ ಬೊಕ ಸ್ವಾತಂತ್ರ್ಯ ದಿನಾಚರಣೆ ಶುಭಾಶಯರಿಗೆ ಆಂಡೆ ಮನಸ್ ಬ್ರೋ ದಾದಿತ್ತಂದು ಸ್ಪೆಷಲಿನಿ ಲೈಕ್ ಕೊರಿಯರ ಥ್ಯಾಂಕ್ ಯು ಅವನಸ್ ಮಲ್ತಿ ನಮಕಿನಿ ಸಾಂಬಾರ್ ಇರೆಗ್ ದಾದಿತ್ತನ್ ಮಾತ ತರಕಾರಿ ಪಾತು ಸಾಂಬಾರ್ ಆಯ್ ಥ್ಯಾಂಕ್ ಯು ಓ ಅಂದೆ ಪ್ಲಸ್ ಲೇಟ್ ಆಡ ಅಲ್ಪದ ಟೈಮ್ ಮಂಚನ ಅಂದತೆ ಒಂಚೂರು ಟೈಮ್ ಡಿಫ್ರೆನ್ಸ್ ಉಂಡತೆ ಏರ್ಲೆಜ್ಜಿರ್ಲ ಇವ್ಡು ಕಮ್ಮಿ ಜನ ಇನಿ ಸ್ವಾತಂತ್ರ್ಯ ದಿನಾಚರಣೆ ಅಂತ ಕುಲೋನ್ ಪಂಡ ಕನಸು ಉಂಟು ಪೂರಲ್ಲ ಆಡು ಕಂತಿರಿಯೆ ಉದಿಪ್ಪು ಲಾಡ್ ಇಂತಿಕ್ಕುಂಡತೆ ಪೂರ ಶ್ರೇಯಸ್ ಹೆಗ್ಡೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಇರೆಗ್ಲ ಬ್ರೋ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಂಚನೆ ಲೈಕ್ ಮನ್ಪ್ಲೆ ಟು ಆಲ್ ಥ್ಯಾಂಕ್ ಯು ಬ್ರೋ ಶ್ರೇಯಸ್ ಬ್ರೋ ಒಂಜಿ ಲೈಕ್ ಮನ್ಪ್ಲೆ ಈಗ ಮೊಲಸಂಡೀರ್ನ ದಾದಿತ್ತು ನೀನಿ ಇದೆಲ್ಲ ಸ್ಪೆಷಲ್ ಇತ್ತು ನೀನು ಇಂಡಿಪೆಂಡೆನ್ಸ್ ಇದೆಲ್ಲ ಕೊಡು ಒನ ಸಾಂಡ್ ನಮಕಿನಿ ಸಾಂಬಾರ್ ಪೂರ ತರಕಾರಿ ಪಾಳ ಮಿಕ್ಸ್ ಇರಿಕ್ ದಾದಿತ್ತು ಬ್ರೋ ಎಂಚ ಉಳ್ಳಾರು ತೊಂದರೆಜ್ಜಿ ಬ್ರೋ ಸೌಖ್ಯ ಎಲ್ಲ ಈರೆಂಚ ಉಳ್ಳಾರು ಲೈಕ್ ಕೊರಿಯರ್ ಬ್ರೋ ಒಂಜಿ ಅಲ್ಪ ಹೌದಾ ಕನ್ನಡನಾ ಓಕೆ ಕನ್ನಡ ಮಾತಾಡುವ ಎಲ್ಲಿಂದ ಲೈವ್ ನೋಡ್ತಿದ್ದೀರಾ ಅಲ್ಲೇ ನವೀನ್ ಲಾಕ್ಸ್ ದರಿರೆಗ್ ಹೈಪನು ಶ್ರೇಯಸ್ ಬ್ರೋಗು ಅಲ್ಲ ಇರೆಗ್ಲ ಹಾಯ್ ಪಂಡೊಂದುಲ್ಲೇರವೆ ಹಾಯ್ ನವೀನ್ ಬ್ರೋ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇಗೆ ಶ್ರೇಷ್ ಬ್ರೋ ಇರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಪನ್ನೊಂದುಲ್ಲೇರು ಎಸ್ ಜಿ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಮತ್ತೆ ಲೈವ್ ತೋಂದುಲ್ಲ ಅಕ್ಲೊಂದು ಲೈಕ್ ಮನ್ಪ್ಲೆ ಅಂಚನೆ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆದ ಮಾತೆರೆಗ್ಲ ಶುಭಾಶಯ ಹೇಗಿದೆ ದುಬೈಗೆ ನವೀನ ನಡಕೇನೊಂದುಲ್ಲೇರು ಬರ್ಸೊಂಡ ದೊಂಬ ದೊಂಬುಗೆತೆ ಅಲ್ಪ ಬಾರಿ
ಕೆಲವು ದೇಶಡು ಬರ್ಸ ಬತ್ತದು ಬುಲ್ಲ ಬತ್ತದು ಪೂರ ಲಂಬಾ ರೊಟ್ಟಿ ಅಂಡೆ ದುಬೈಡುಂಡೆ ಬರ್ಸ ಮಸ್ಕತ್ ಹಿಡ್ದು ಕೊಡೆನ್ನ ಮೈತಿನವ್ರಿಗೆ ಕಮೆಂಟ್ ಬಂದಿತ್ತಿ ವ್ಲಾಗ್ ಲೈವ್ಡು ಅಲ್ಪ ಬರ್ಸ ಹೆಚ್ಚಿಗೆ ಮಳೆ ಇಲ್ಲ, ನಮ್ಮೂರಲ್ಲಿ ಸಹ ಮಳೆ ಇಲ್ಲಲ್ಲ, ಅಷ್ಟು ಮೋಡ ಕವಿದ ವಾತಾವರಣ, ಮುಲ್ಪ ಮಳೆ ಇಲ್ಲ ಅಂದೆ ಓನ್ಲಿ ಬೆವರು ಹಬ್ಬ. ಈ ಇಯರ್ ಮಳೆ ಕಮ್ಮಿನೇ ಇಲ್ಲೂ ಕೂಡ. ಹೌದು, ಎಲ್ಲಿ ನೋಡಿದ್ರು ಮಳೆ ಕಡಿಮೆ ಅಂತಲೇ ಹೇಳುದು. ಒಂದೊಂದು ದೇಶದಲ್ಲಿ ಎಲ್ಲ ಹೋಯ್ತಲ್ಲ, ಎಂತ ನೋಡುವಾಗ ಬೇಸರ. ಹೌದಲ್ವಾ, ಓನ್ಲಿ ಬೆವರು ನೋಡಿ ಅವರೊಂದು ಬೆವರು ಹೋದ್ರೆ ಒಳ್ಳೇದಲ್ವಾ. ನೀರು ಎಷ್ಟು ಬೇಕು, ನೀರು ಕುಡಿತಾ ಇರ್ಬೋದು, ಹಾಗೆ ಬೆವರು ಹೋಗ್ತಾ ಇರ್ತದೆ, ನೀರು ಕುಡಿತಾ ಇರ್ಬೇಕು. ಲಾಸ್ಟ್ ಇಯರ್ ಚೆನ್ನಾಗಾಯ್ತು ಅಕ್ಕ ಮಳೆ. ಹೌದು, ಹೋದ ವರ್ಷ ಮಳೆ ಏನು ಪ್ರಾಬ್ಲಮ್ ಇಲ್ಲ. ಈ ವರ್ಷ ಮಳೆ ಏನು ಗೊತ್ತಾ, ಹೋದ ಮಂತಿಗೆ ಸ್ವಲ್ಪ ಆಗ್ಬೋದು ಮಳೆ, ಈ ಮಂತಲ್ಲಿ ಏನಿಲ್ಲ ಮಳೆ ಅಂತ ಹೇಳಿದ್ರೆ. ಒಂದು ಇರ್ತದೆ ಅಂತ ಗೊತ್ತುಂಟ, ಆಟಿ ಅಂತ ಹೇಳಿ ಇರ್ತದೆ, ಆಟಿಗೆ ಒಂದು ಮಳೆ ಬರ್ತದೆ ಅಂತ ಹೇಳಿ. ಅಷ್ಟು ಓವರ್ ಆಗಿ ಬರಲಿಲ್ಲ, ಹಾಗೆ ನೋಡ್ಬೇಕಷ್ಟೆ ಇನ್ನು ನೆಕ್ಸ್ಟ್ ಮಂತಿಗೆ. ಹೌದು, ಮಕ್ಕಳಿಗೆ ಮಾತ್ರ ತುಂಬಾ ರಜೆ ಸಿಕ್ಕಿತು, ಏನು ಪ್ರಾಬ್ಲಮ್ ಇಲ್ಲ ಮಕ್ಕಳ ವಿಚಾರದಲ್ಲಿ. ಅವರಿಗೆ ಒಂದು ಅದೇ ಅಲ್ವಾ ಖುಷಿ, ರಜೆ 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 ಅಂತೇಳಿ. ಮಕ್ಕಳ ಸೇಫ್ಟಿಗೋಸ್ಕರ ರಜೆ ಕೊಡ್ತಾರೆ. ಮನೆಯಲ್ಲಿದ್ರೆ ಅಂತ ಟಿವಿಯೇ, 24 ಗಂಟೆ ಟಿವಿ. ವಾಚ್ ಅವರ್ ಬರೋದುಂಡೆ, ಬರೋದುಂಡು. ಆತಿ ಜೊತೆ ಸಬ್ಸ್ಕ್ರೈಬ್ ಆತಿ ಜೊತೆ ಹೌದಾ, ಟಿವಿ ನಮ್ಮ ಮನೆಯಲ್ಲಿ ಬೈತಾ ಇರ್ತಾರೆ. ಏನು ಹೇಳೋದು, ಮಕ್ಕಳಿಗೆ ಬೈದ್ರು ಸಹ ಬೇಸರ ಆಗ್ತದೆ ಅವರಿಗೆ, ಹೇಳಿದ್ದು ಕೇಳುದಿಲ್ಲ ಅಲ್ಲ. ಈಗ ನೋಡಿ, ನನ್ನ ಮಗ ಸ್ಕೂಲಿಂದ ಬಂದ, ಟ್ಯೂಷನ್ಗೆ ಹೋಗಿ ಬಂದ, ಅಮ್ಮ ಚೂರು ಟಿವಿ ಅಂತ ಹೇಳಿ ಸ್ವಲ್ಪ ಇಡ್ಲಿ ಅಂತ ಬಿಡುದು, ಮತ್ತೆ ಸಂಜೆ ತನಕ ಟಿವಿ. ಆ ಥರದ ಮಕ್ಕಳ ಸಮಸ್ಯೆ. ಓಕೆ, ಸಬ್ಸ್ಕ್ರೈಬ್ ಆಪುಂಡಿ, ವಾಚವರ್ ಬೇಗ ಕಂಪ್ಲೀಟ್ ಅಂಡ ಎಡ್ಡೆ ಫೆಬ್ರವರಿ ಬುಕ್ಕ ಜಾಸ್ತಿ ಬೋಡು ಅಂದೆ. ಓಕೆ ಬ್ರೋ, ಟ್ರೈ ಮಂತುಂದುಲ್ಲೆ ಪಂಡ ವಿಡಿಯೋ ಇತ್ತೇದುಲೆ ಮಸ್ತ್ ದಿನ ವಿಡಿಯೋ ಪಾಡಂದೆಲ್ಲ ಒಂಚೂರು ಕಂಟೆಂಟ್ ಲದಾಲ ಇಜ್ಜಿ ಪಕ್ಕದಾದ ನನ್ನ ತೋಡು ದೂರಪ್ಪು ಉಂಡ ಮಿನಿ ಪಾಡೋಡು ಒಂದು. ನೆಕ್ಸ್ಟ್ ಉಂಡತೆ ನಾಗರ ಪಂಚಮಿ ಕೂಡ. ನಾನು ಕೂಡ ಸಬ್ಬಾದೆ ಅಕ್ಕ ಇವಾಗ. ಓ, ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲರಿಗೆ ಹೇಳಿ ಆಯ್ತಾ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ. ನವೀನನ್ಗೆ ಸಬ್ಸ್ಕ್ರೈಬ್ ಮಾಡಿದ್ರಾ? ಅವರು ಸಹ ವ್ಲಾಗ್ ಮಾಡ್ತಾರೆ, ಒಳ್ಳೆ ಮನಸ್ಸಿನ ಒಂದು ಅಣ್ಣ ಅವರು. ನಮಗೆ ಸಹ ಸಪೋರ್ಟ್ ಮಾಡಿ ನೋಡಿ ಹೇಳ್ತಾ ಇದ್ದಾರೆ. ನೋಡಿ ಶ್ರೇಯಸ್ ಅವ್ರ ಹತ್ರ, ಶ್ರೇಯಸ್ ಬ್ರೋ ನಿಮ್ಮ ಹತ್ರ ಹೇಳ್ತಾ ಇದ್ದಾರೆ ನವೀನನ್ನ, ನಮಗೂ ಸಪೋರ್ಟ್ ಮಾಡಿ ಅಂತೇಳಿ, ಆಯ್ತಾ. ಹೌದು, ಸಬ್ ಹಾಕ್ತೀನಿ, ಹಾಕ್ತಾರಂತೆ ಮನ್ಪೇರಿಗೆ ಅವಿಯನ್ನ. ಥ್ಯಾಂಕ್ ಯು ಅಂತ ಹೇಳಿದ್ರೆ ಆಯ್ತಾ. ಅವ್ರು ಒಳ್ಳೆ ಮನಸ್ಸಿನ ಒಂದು ಅಣ್ಣ, ಅವರಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ. ಓಕೆ ಅಣ್ಣ ಮಾಡ್ತೀನಿ ಅಂತ ಹೇಳಿದ್ದಾರೆ. ಜಪಾನೀಸ್ ಮೆನ್ನಾರು ಎಂಚ ಉಳ್ಳಾರು ಕುಂಜು ಬೇರೆ ವರ್ಲ್ಡ್ ಸ್ಟಾರ್
ತೊಂದರೆ ನಮ್ಮ ಸೌಖ್ಯ ಇಲ್ಲ ಇರೇನು ಚೊಲ್ಲರ ಒಲ್ಪಡ್ದು ಲೈವ್ ತೂಂದುಲ್ಲರ ಅಂಚನೆ ಲೈಕ್ ಮಂತಾರೆ ಈಗ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆಯ ಶುಭಾಶಯ. ಥ್ಯಾಂಕ್ ಯು ಶ್ರೇಷ್ ಅಂತ ಪನೊಂದುಲ್ಲೇರು ನವಿನನ್ನೆ. ಮತ್ತೆ ಬರ್ತೀನಿ ಅಕ್ಕ, ನಿದ್ರೆ ಬರ್ತಾ ಇದೆ. ಬಾಯ್ ಬಾಯ್ ನವೀನನ್ನ. ಓಕೆ ಓಕೆ, ಇಷ್ಟೊತ್ತು ಲೈವಿಗೆ ಬಂದು ಜಾಯ್ನ್ ಆದದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಶ್ರೇಯಸ್ ಅಂತ ಪನೊಂದುಲ್ಲೇರು ನವೀನನ್ನೆ. ಸೇಮ್ ಟು ಯು, ಥ್ಯಾಂಕ್ ಯು. ಮತ್ತೆ ವರ್ಲ್ಡ್ ಸ್ಟಾರ್ನವ್ರದ್ದು ಊಟ ಆಯ್ತಾ? ಏನಿತ್ತು ಸ್ಪೆಷಲ್? ಎಲ್ಲಿಂದ ಲೈವ್ ನೋಡ್ತಿದ್ದೀರಾ? ಲೈಕ್ ಕೊಟ್ರಾ? ಸಬ್ಸ್ಕ್ರೈಬ್ ಮಾಡೋದಿದ್ರೆ ಒಂದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಏನಿತ್ತು ಇವತ್ತು ಸ್ಪೆಷಲ್ ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕದಲ್ಲಿ? ನವೀನನ್ನೇ ಊರಿಗೆ ಬರಿಯರೆ ರೀಸೆಂಟ್ ಅದು ಬತ್ತು ಪೋಯಿನಿ ಅತ್ತ ನನ್ನ ಬರೋಡೆ. ವನಸ್ಸು ಮಲ್ತೊಂದುಲ್ಲೆ ಅಂದೆ ದಾದಿ ಕಚ್ಪು ಸ್ಪೆಷಲ್ ದಾಲ ಉಂಡೇನಿ ಇನಿ ಓಲು ತುಂಡಲ ಅಂದ್ವೇತಿ ಸ್ವೀಟೇ ಕೊರ್ಪುನೆ ಅಂತಂದೆ ದಾಲ ಸ್ಪೆಷಲ್ ವನಸ್ ಪೂರ ದಾಲ ಕಡಿಮೆ ಅತ್ತೆ. ಕರಾವಳಿ ನ್ಯಾಚುರಲ್ ಲಾಗ್. ಹಾಯ್ ಹಾಯ್, ವೆಲ್ಕಮ್ ಟು ಲೈವ್. ಹಾಗೆ ಒಂದು ಲೈಕ್ ಮಾಡಿ. ಎನ್ನ ಊರು ಬಂಟ್ವಾಳ. ಹಾಯ್ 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 ಕರಾವಳಿ, ನೀವು ಲಾಗ್ ಮಾಡ್ತಿದ್ದೀರಾ? ಲೈಕ್ ಕೊಟ್ರಾ? ವರ್ಲ್ಡ್ ಸ್ಟಾರ್ ಲೈಕ್ ಕೊಡಿಯರಾ? ಅಂಚೆನೆ ಒಂಜಿ ಸಬ್ಸ್ಕ್ರೈಬ್ ಮಂತಿ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೇವೆ. ಬ್ಲಾಗ್ ಪಾಡೊಂದಿಪ್ಪೆ ತೂದು ಸಪೋರ್ಟ್ ಮನ್ಪುಲೇವೆ. ಅಂಚೆನೆ ನಮ್ಮ ನವೀನ್ ವ್ಲಾಗ್ಸ್ ದಾರ್ಲ ಉಳ್ಳೇರು ಲೈವ್ ಡು ಅರೆಗ್ಲ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೇವೆ. ಕರಾವಳಿ ನ್ಯಾಚುರಲ್ ನೇಚರ್ ಅಲ್ವಾ? ಸರಿ ಅಲ್ಲ, ಕರಾವಳಿ ನೇಚರ್ ವ್ಲಾಗ್ಸ್ ಕ್ರಾಫ್ಟ್. ನೀವು ವ್ಲಾಗ್ ಮಾಡ್ತೀರಾ? ಎಷ್ಟೇ ಫ್ಯಾಮಿಲಿ ಕನ್ನಡ ತುಳುವಾಗಿ ಮತ್ತೆ ಲೈವ್ ತಗೊಂಡಲ್ಲ ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ. ಅಂಚೆನೆ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆದ ಮಾತೆರೆಗ್ಲ ಶುಭಾಶಯ. ಹಾ ಅಂದ್ರೆ ಮಾಡ್ತೀರಾ? ಲಾಗ್ ಇದೆಯಾ ನೋಡಿ, ಅವರು ವ್ಲಾಗ್ ಮಾಡ್ತಾರೆ ಕಾಣಬೇಕು, ಅವರಿಗೂ ಸಪೋರ್ಟ್ ಮಾಡಿ ಆಯ್ತಾ? ಕರಾವಳಿ ನೇಚರ್ ವ್ಲಾಗ್ಸ್ ಯಾರೆಲ್ಲ ವ್ಲಾಗ್ ಮಾಡ್ತಾರೆ ನೋಡಿ, ಅವರಿಗೆಲ್ಲರಿಗೂ ಸಪೋರ್ಟ್ ಮಾಡಿ. ಎಸ್.ಜೆ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ ಯಾರೆಲ್ಲ ಲೈವ್ ನೋಡ್ತಿದ್ದೀರಾ ಪ್ಲೀಸ್ ಒಂದು ಲೈಕ್ ಮಾಡಿ.
ಉಮಾ ಪೂಜಾರಿ ಸಿಸ್ಟರ್ ಬತ್ತೇರು ವೆಲ್ಕಮ್ ಟು ಲೈವ್ ಸಿಸ್ಟರ್ ಬೊಕ ಹಾಂಡೆ ವನಸ್ ದಾದಿತ್ತನ ಸ್ಪೆಷಲ್ ಅಂಚಿನಂಜಿ ಲೈಕ್ ಮನ್ಪ್ಲೆ ತೆರೆಗೆ 80ನೇ ವರ್ಷದ ಇಂಡಿಪೆಂಡೆನ್ಸ್ ಲೆಕ್ಕ ಒಂಜಿ ಶುಭಾಶಯ ದಾದೇನಿ ಸ್ಪೆಷಲ್ ಇಂಡಿಪೆಂಡೆನ್ಸ್ ದಿಕ್ ವೆಜ್ಜಾ ನಾನ್ ವೆಜ್ಜಾ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಸೇಮ್ ಟು ಯು ಇರೆಗ್ಲಾ ಉಮಾ ಟೀಚರ್ ಉಮಾ ಟೀಚರ್ ಲೈವ್ಗೆ ಬರ್ತೇರು ಇನ್ನೊಂದು 5 ನಿಮಿಷ ಆತೆ ಲೈವ್ ಮುಕ್ಕ ಲೈವ್ ಉಂತವೆ ನೀನು ಬೇಗ ಉಂತವೆ ಅಂದಿಲ್ಲ ರಾಜು ಬ್ರೋ ಬರ್ತೀರು ಲೈಕ್ ಕೊರಿಯರ್ ಥ್ಯಾಂಕ್ ಯು ಸೋ ಮಚ್ ರಾಜು ಬ್ರೋ ಹಾಂಡೆ ವನಸ್ ದಾದಿತ್ತನ ಸ್ಪೆಷಲ್ ಲೈಕ್ ಕೊರಿಯರಾ ರಾಜು ಬ್ರೋ ಸಂಡೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಥ್ಯಾಂಕ್ ಯು ಶರತ್ ಆಯ್ತಾಯ್ತು ಊಟ ಆಯ್ತು ಶರತ್ ಶರ್ಮಾ ಬ್ರೋ ಬರ್ತೀರ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ರೆಗ್ಲಾ ಥ್ಯಾಂಕ್ ಯು ಸೋ ಮಚ್ ದಾದಿ ಸ್ಪೆಷಲ್ ನಮಕಿನಿ ಸಾಂಬಾರ್ ಪೂರ ತರಕಾರಿ ಸಾಂಬಾರ್ ರಾಜು DS ಏನು ಊಟ ಮಾಡಿದ್ರೆ ಸಾಂಬಾರ್ ಬ್ರೋ ಲೈಕ್ ಕೊಟ್ರಾ ಶರತ್ ಶರ್ಮಾ ಬ್ರೋ ಲೈಕ್ ಕೊಟ್ರಾ ಸೂಪರ್ ಎಲ್ಲರೂ ಓ ಥ್ಯಾಂಕ್ ಯು
ಶರತ್ ಶರ್ಮಾ ಬ್ರೋ ಲೈಕ್ ಕೊರಿಯರಾ ನೋ ತಾನೆ ಲೈಕ್ சரி சரி சமாதானம் உண்டவே ಒಳ್ಳೆ இருக்கீங்க ಏರು ఒక దాదితి నేను స్పెషల్ ఇరేగ ಜ್ಞಾನ್ ಇಂಚಿನ ಇರ ಜ್ಞಾನ್ ಕೊರ್ಜಾರ ಮಲ್ಲೆಜ್ಜಿ ಇರುವಲ್ಲರು ಏನಿಲ್ಲಲ್ಲ ಇಲ್ಲೇ ಪೂಜೆ ಜೇನಿ ಮೌನಿಷ ಮೌನಿಷ ಚೂರ್ ಮೆಲ್ಲ ವಯಲಿನ್ ಚೂರ್ ಚೂರ್ ಇಂಕ್ ದಾಲ ಇಚ್ಚಿ ಅಪ್ಪಡ ಉಪ್ಪಡಾತಿ ಬಾರ್ಶಕ್ ಹಾಕೊಂಡು ಬಾರ್ಶಕ್ ದೋನ ಸೈಡ್ ಮಸ್ತ್ ಬಗ್ಗೆ ಕಚ್ಪಿಪ್ಪುನೆಕ್ಲ ಚೂರು ಒಂತೆ ಇಪ್ಪುನೆಕ್ಲ ಮಸ್ತ್ ವ್ಯತ್ಯಾಸ ಆಯ್ತ ರುಚಿ ಓಲ ಗೊತ್ತಾಪುಜಿ ಒಂಜೆ ತಗೊಂಡ ರುಚಿ ಗೊತ್ತಾಪು ಇನಿ ಚಂದ್ರಿಕಾ ಸಿಸ್ಟರ್ ಲೈವ್ ಬತ್ತಿಜೇರು ಜಿನಾಂಡ ಇರೆಗೊಂಚೂರು ಪಾತೆರ್ ರೆಡ್ ಐತನದೆ ಇನಿ ಬೇಗ ಲೈವ್ ಅಂತ ಅವಳೊಂದುಲ್ಲೇ పోయి బుక్క కొత్త పంది అండ్ లైక్ అందే గుడ్ జాబ్ ಬುಕ್ಕ ವಿಶೇಷದ ಆಲೆಜ್ಜಿ ಇಂಡಿಪೆಂಡೆನ್ಸ್ ಡೇ ಅತಿ ವಿಶೇಷ ಇನಿ ಅವ್ವೇತಿ ನಮಕೊಂಜಿ ಸ್ವಾತಂತ್ರ್ಯ ದಿನಾಚರಣೆದ ಒಂಜಿ ಖುಷಿ ಅವ್ವೆ 80 ವರ್ಷ ಅಂಡ್ ನಮ್ಮ ದೇಶ ಒಂಜಿ ಸ್ವಾತಂತ್ರ್ಯ ತಿಕ್ಕದು ನಮಸ್ತೆ ಹ್ಯಾಪಿ ನಾಗರ ಪಂಚಮಿ ಸೇಮ್ ಟು ಯು ಇರೆಗ್ಲ ನಾಗರ ಪಂಚಮಿಗೆ ಒಂಜಿ ದಿನ ಉಂಡತೆ ಅಕ್ಕ ಯಾನ್ ಮದಿಮೆ ಆವಡು ಪಂದು ಉಲ್ಲೆ ನಿಕ್ಲೆನ ಊರುಡು ಪುಣ್ಣು ಇತ್ತಿನ ಪಂದು ಈರು ಒಲ್ಪದಾರ್ ಪಲ್ಲೆ ಇರ್ ಮದಿಮೆ ಆಪುನಾರು ಒಲ್ಪದಾರು ನಮ್ಮೂರುಡು ಪೊನ್ನ ಅವಡಂಡೆ ಈರು ಒಲ್ಪದಾರು ಗೊತ್ತಾವಡತಿಬ್ರು ಬರಿಯರ ಪಂಡರ ನಮಕ್ ನಾಗರ ಪಂಚಮಿ ದಾನೆ ನಮ್ಮ ಆದಿಗ್ ಬಾರ ಉಂಡತಿ ನಮಕ್ ಬರಿಯರೆ ಆಪುನಾನಿ ಪುತ್ತೂರ್ದಾರ ಇಂದಲ್ಲ ಊರುಡು ಪೊನ್ನು ಸದ್ಯ ಗಿಜ್ಜಿ
ಊರುಡು ಪೊನ್ನು ಇಜ್ಜಿ ಎಲ್ಲ ಪುತ್ತೂರು ಇರೇನ ಪುದರ್ದಾದ ಎನ್ಕೆ ನಂದುಲ್ಲೇರು ಶರತ್ ಶರ್ಮ ಬ್ರೋ. ಪುದರ್ ಕಾಸ್ಟ್ ಎಂಚಿ ನಂದು ಗೊತ್ತಿಜ್ಜೆ ಅಂದ ಅದೇ ಮೂರ್ತಿ ಬ್ರೋ ಬತ್ತೇರು. ಆಯ್ ಸಿಸ್ಟರ್ ಪನ್ನೊಂದಿಲ್ಲ ವೆಲ್ಕಮ್ ಟು ಲೈವ್ ಬ್ರೋ. ಲೈಕ್ ಕೊರಿಯರ ಥ್ಯಾಂಕ್ ಯು ಸೋ ಮಚ್. ಹಿರಿಗ 80ನೇ ವರ್ಷದ ಇಂಡಿಪೆಂಡೆನ್ಸ್ ಡೇದ ಶುಭಾಶಯ. ಬೊಕ ದಾದೇನಿ ಮೂರ್ತಿ ಅಲ್ಲೇ ಮೂರ್ತಿಗ್ ನಮಸ್ತೆ ಮಂತೊಂದುಲ್ಲೇರ್ ಮೂರ್ತಿ ಬ್ರೋ. ಶರತ್ ಶರ್ಮಾ ಬ್ರೋ ಇರೆಗ್ ನಮಸ್ತೆ ಮಂತೊಂದುಲ್ಲೇರ್. ಥ್ಯಾಂಕ್ ಯು ಸಿಸ್ಟರ್, ಸೇಮ್ ಟು ಯು. ಥ್ಯಾಂಕ್ ಯು, ವೆಲ್ಕಮ್. ಬೊಕ ದಾದೆ ಸ್ಪೆಷಲ್ ಮೂರ್ತಿ ಬ್ರೋ ಇನಿ ಆರ್ನ ರಾಜೇಶನಿಗೆ ಪುದರ್ ಶರತ್ ಶರ್ಮ ಊರುಡುಂಡೆ ಪೊಣ್ಣು ಮೀನೆ ಅಲ್ಲೇರ್ನ ಪುದರ್ ಪಾಡಿಯರು ಅಲ್ಲೇ ಇರೆಗ್ ಹಾಯ್ ಬ್ರೋ ಅಂತ ಪನ್ನೊಂದುಲ್ಲೇರ್ ಮೂರ್ತಿ ಬ್ರೋ. ಅಲ್ಲೇ ಇರ್ನ ಜಾಬ್ ದಾದಾಗೆ ರಾಜೇಶನ್ನ ಇರ್ನ ದಾದೆ ಜಾಬ್ ಒಂದಿಕೇನೋ ಒಂದುಲ್ಲೇರು. ಪಂಡ ಶರತ್ ಶರ್ಮ ಒಂಜಿ ಪೊಣ್ಣು ನಾಡುವೆರ ಅಂತ ತೋಜುಂಡು. ಅತ್ತೆ ಶರತನ ಕೆಂಡ ಎನ್ನ ಊರು ಪೂರ ಮುಸ್ಲಿಂ ಮುಸ್ಲಿಂ ಆವಂದಿ ಶೇ ಅದು ಹಿಂದೂ ಅತ್ತ ಸ್ಪೆಷಲ್ ದಾಲ ಇಜ್ಜಿ ಮಾಮೂಲಿ ಇರೆಗ್ದಾದ ಸ್ಪೆಷಲ್ ಅಕ್ಕ ನಮಕ್ಲ ಸ್ಪೆಷಲ್ ಪಂಡೈನಿ ಸ್ಯಾಟರ್ಡೇ ಇಡ್ದಾರ ನಮಕ್ ವೆಜ್ ಅಂಚ ಸಾಂಬಾರ್ ಇರಾತ್ ಪಂಡ ತೆಲ್ಪುನೋಡು ಇರು. ಅಲ್ಲೇ ಫೈನಾನ್ಸ್ ಸೆಕ್ರೆಟರ್ಗೆ ಜಾಬ್ ಆರ್ನ ಇತ್ತೆ ಪಂಡ ಅಂಚೆನೆ ಪೊಣ್ಣು ತಿಕ್ಕುಜಿ ಕಷ್ಟ ಏತ್ ಇತ್ತನಲ್ ತಿಕ್ಕುಜಿ. ಬೊಕ್ಕದಾದ ಎನ್ನ ಊರುಡು ಪಂಡ ರೈಕ ಪನ್ನೆ ಅಂಚ ತೀರ್ ಮಾತಾರ್ನ ಪರಿಚಯಕ್ಕೇನೊಂದುಲ್ಲರ ತೈಕಲ್ಗೇನಿ ಎಂಕಲ ಊರುಡ್ಲ ಇಚ್ಚಿ ಇತ್ತೆ ಎಂಕಲ ಊರು ನಾಡಲು ಪನ್ನಗ ಇಚ್ಚಿ ಸಾಧಾರಣ ಇಚ್ಚಿಂದಾಪ್ನೆ ಎಲ್ಲ ಇಜ್ಜಿ ಎಂಕಲ ಫ್ಯಾಮಿಲಿಡ್ಲ ಮಾತೆರ್ ಎಗ್ಲ ಆತನ ಮ್ಯಾರೇಜ್ ನನಪುರ ಇಲ್ಲಿ ಇಲ್ಲೇ ಜೋಕುಲು. ರಾಜೇಶನ್ನ ಈರೆನ ಕಂಕನ ಬಾಗೆ ಕೂಡ್ದು ಬನ್ನಾಗ ಇರೆಗ ಆವು ಈರ್ ಪೋಡಿ ಹಚ್ಚವೆ ಪಂಡ ಒಂದು ಟೈಮ್ ಅದೇ ಕೆಲವು ಪೊನ್ನುಲು ಎಪ್ಪೇರು ಬೊಕ್ಕ ಆಕ್ಸಿಡೆಂಟ್ ಆಪುಂಡು ಬೊಕ್ಕ ಕೆಲವೇರು ಕೆಪ್ಪೇರು ಏರೇನು ಕೆಪ್ಪುನೆ ಮಂಚಿನಕ್ ಮಾತ್ರ. ಕೆಲವೇರ್ನ ಮನಸ್ಥಿತಿ ಸರಿ ಇಪ್ಪುಜಿ ಎಂಚ ಮಾತ ಇಪ್ಪುನತ ಇತ್ತೆದ ಪಂಡ ಇಂಚಿ ನಂದು ಗೊತ್ತಿಜ್ಜಿ ಜಿನ್ನಲ್ಲ ತೂನಗನೆ ಇಂದು ಆಪುಂಡು ಟೆನ್ಷನ್ ಆಪುಂಡು ದಾದ ವಿಷಯ ದಾನೆಂದು ಅಂಚ ಸೆಟ್ ಆಪುಂಡು ಯೋಗ ಬನ್ನಗ ಆಪುಂಡು ರಾಜೇಶ್ವರಿ ಅಲೆ ಯಾನ್ ಲವ್ವೇ ಪನ್ಪುನಿ ಅರೆಗೆ ಏಪ ಕೂಡುದು ಬರ್ಪುನ ಅಪ್ಪಗ ಆಪುಂಡು ದಾಲ ಮನ್ಪೆರೆ ರಾಜೇಶ್ ನಕ್ಷತ್ರ ರಾಶಿ ದಾದ ಇರ್ನ ಅಲೆ ಬೇರ್ಪಣ್ಣ ನಮ್ಮ ಶರತ್ ಬ್ರೋ ದೇವೇರ್ನ ಬೇಲೆ ಮನ್ಪುನಾರೆ ಭಟ್ರು ಅರೆಡ ಪಲ್ಲೆ ಇರು ದಾದ ಇರ್ನ ರಾಶಿ ನಕ್ಷತ್ರ ಅಂತ ರಾಜೇಶ್ ಬ್ರೋ ಲೈವ್ಡು ಇಲ್ಲೇ ರೈಜ ಅಂತ ಗೊತ್ತಿಜ್ಜಿ.
నక్షత్ర రాశి తూదు మది మ్యాండ జీవన ఎట్టే ఉప్పుండవు ದೇವೇರ್ನ ಇಚ್ಛೆ ಅವಂದು ಅವು ಕರೆಕ್ಟ್ ನಮಕ್ ಕೂಡ ಅಂಚೆನೆ ಹೇಳ್ತೀನಿ ಸೌಮ್ಯ ಹಾಯ್ ಹಾಯ್ ಸಿಸ್ಟರ್ ವೆಲ್ಕಮ್ ಟು ಲೈವ್ ಅಂಚಿನ ಲೈಕ್ ಮಂತಾರ ದಾದೆ ಮನಸ್ಸಂಡೇರ್ನ ಇರಿಗೆ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆದ ಶುಭಾಶಯ ಸೌಮ್ಯ ಸಿಸ್ಟರ್ ఒక విశేష ప్రేరణ దాదేని స్పెషల్ ಆರ್ನ ಊರು ಅಲ್ಪ ಅಂದ್ಗೊತ್ತಿಜ್ಜಿ ಊರು ಅಲ್ಪ ಆಗೇರ್ನ ಶರತನ್ನೇನೊಂದುಲ್ಲೇರಲೆ ಇರೇಗ ಇಂಡಿಪೆಂಡೆನ್ಸ್ ಡೇದ ವಿಶ್ ಮಂತ್ ಒಂದುಲ್ಲೇರು ಸೌಮ್ಯ ಸಿಸ್ಟರ್ಗೆ ವನಸ್ ಅಲ್ಲೇ ವನಸ್ಸಂಡ ಸೌಮ್ಯಕ ಅದಕ್ಕೇನೊಂದುಲ್ಲೇರು ಬರ್ಪೇರಾರ ಲೈವ್ ಬರೋರ ಸೌಮ್ಯಕ್ಕ ಚಾ ಆಯ್ತಲೆ ಅದೇ ಥ್ಯಾಂಕ್ ಯು ಅನ್ಪನೊಂದುಲ್ಲೇರವೇ ನಿಖಿಲ್ ನಾಕ ಇತ್ತಲ್ಲ ಓ ಒಂದೇ ಹಿಂಗೆ ಗೊತ್ತಿಚ್ಚ ನಿರಂಜನ ಕೆ ನಿರಂಜನ್ ಕೆ ಹಾಯ್ ಹಾಯ್ ವನಸ್ಸಾಂಡ ಅಂಡೆ ಇರೆಗ್ಲ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆದ ಶುಭಾಶಯ ಲೈಕ್ ಮಾಡ್ತಾರೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಂತಿಜರ್ನ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮಂತ್ಲೆ ನಿರಂಜನ್ ಕೆ ಬ್ರೋ ಲೈಕ್ ಡನ್ ಪನ್ನೊಂದು ಸೌಮ್ಯಕ್ಕ ಶುಭವಾಗಲಿ ಎಂಕ್ಲೆನ ರಾಘವೇಂದ್ರ ಮಠ ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಓ ಸೌಮ್ಯ ಜಾಬ್ ಮಲ್ಪೇರ್ಬೇಕ ಸಮಾಚಾರ 155 ರಾಯರ ಆರಾಧನೆ ರಾಯರ ಮಠಕ್ಕೆ ಪೋಲಿ ಓಕೆ ಥ್ಯಾಂಕ್ ಯು ಈರ್ನ ಊರು ಅಲ್ಪ ಎನ್ನ ಊರು ಬಂಟ್ವಾಳ ಈರು ಒಲ್ಪರ್ದಲ್ಲ ಇವತ್ತು ಒಂದಿಲ್ಲ ಬ್ರೋ ಬೊಕ ಈರ್ನ ಊರುಡು ಬರ್ಸ ಮಿನಿ ಬರ್ತಂಡೆ ಮಾತಾಡಿಗ್ಲ ಬರ್ಸದನೆ ಸಮಸ್ಯೆ ಐತೆ ಬರ್ಸ ಇಜ್ಜಿಂದು ಅಂಚ ಬೊಕ ಮೊನ್ನ ಸಾಡಿ ದಾದಿತ್ತು ನೀನು ಸ್ಪೆಷಲ್ ಪುತ್ತೂರು ಅಂದೆ ಭಕ್ತಕೋಡಿ ಅಂದೆ ಪುತ್ತೂರ್ದ ಮುತ್ತೈರು ಪುತ್ತೂರ್ದಾರು ನನೋರು ಇಲ್ಲಿ ರಾಜೇಶ್ ಬಣ್ಣದ ಈ ಕಡೆ ಲೈವ್ ಇಡ್ತೀರಿ ಅಂಚೆ ಯಾಕೆ ಪಲ್ಯ ಸಾರು ಹಳ್ಳೆ ಉಪ್ಪಳ ಅಂದೆ ಎಡ್ಯಾಪಿ ಬೊಕ್ಕ ಬಾಲೆ ಜೀದಿನ ಬಾಲೆ ಮಲ್ಲಾರುಲ್ಲಿರು ಎಲ್ಲೇರೇನಿದ್ರೆ ಬತ್ತ
ಮಲ್ಲರೆಗ್ ಒಂಚೂರು ಟ್ಯೂಷನ್ ಹೋದ್ ಬತ್ತ ಟಿವಿ ತುಪ್ಪೆಮ್ಮ ಹಂಡೆ ರಜ ತೂಂದುಲ್ಲೆ ಟಿವಿ ನೆಟ್ ತಿಕ್ಕುಜಿಗೆ ನೆಟ್ ನೆಡ್ದು ಜೆತ್ತದು ಅವಳು ಟಿವಿ ತೂಪುಂಡು ಅಂಚ ಇನಿ ನಮ್ಮ ಅಲ್ಪ ಬ್ಲಾಗ್ ಲೈವ್ ಕುಲ್ಚ ಮುಲ್ಪ ಕುಲ್ಲೆ ಜೋಕ್ಲೆಗ್ ಒಂಚೂರು ಆಂಡಲ ಫ್ರೀ ಬಿಡೋಡತ್ತ ಇಕ್ಕೆನ್ ಇತ್ತೆ ಒಂತೆ ಓದಿಯರೆ ನನ್ನ ನೆಕ್ಸ್ಟ್ ವೀಕ್ ಎಕ್ಸಾಮ್ ಉಂಡು ಅಂಚ ಆಪುಜಿ ರಾಯರ ಆಶೀರ್ವಾದ ಸಿದ್ಧರಸ್ತು ಥ್ಯಾಂಕ್ ಯು ಬ್ರೋ ಬುಕ್ಕ ಮನಿನಾಗ ಭರಣ ವೆಲ್ಕಮ್ ಟು ಲೈವ್ ಬ್ರೋ ಹಾಯ್ ಡಿಂಪಲ್ ಕ್ವೀನ್ ಊಟ ಆಯ್ತಾ ಥ್ಯಾಂಕ್ ಯು ಊಟ ಆಯ್ತು ನಮ್ಗೆ ಇವತ್ತು ವೆಜ್ ಮತ್ತೆ ನಿಮ್ಗೇನು ಬ್ರೋ ಇವತ್ತು ನಿಮ್ಗೆ 80ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆ ಶುಭಾಶಯ ಲೈಕ್ ಕೊಟ್ರಾ ಫ್ರೀ ಆಟ ಪಾಠ ಸಂಸ್ಕಾರ ಬೋಡು ಆತೆ ಅಂದಂದು ಸಂಸ್ಕಾರ ಇತ್ತಂಡನೆ ಕ್ಲೇಮ್ ಮಾತ ಒಂಜಿ ಗೊತ್ತಾಪುಂಡು ಈಜಿಂದ ಅರೆ ಬ್ಲಾಗ್ ಪೂರ ಬರ್ಪುಂಡು ಮಸ್ತ್ ಕಡಿಮೆ ಬರ್ಪೇರಿ ಇಜ್ಜಿಂದಿಜ್ಜಿ ಅಂಡ ಒಂಥರ ನರ್ವಸ್ ಆಪ್ನಾತ್ ಮನಿನಾಗ ಭರಣ ಇಂಡಿಪೆಂಡೆನ್ಸ್ ಥ್ಯಾಂಕ್ ಯು ಕಜಿಪ್ಪುದಾದೆ ಸೊಮ್ಮೆಕ್ಕಕ್ಕೆ ಏನಂತಲೇರು ಕಜಿಪಿನಿ ನಮಕ್ ವೆಜ್ ಪೂರ ಮಿಕ್ಸ್ ಪಾಡ್ದು ಸಾಂಬಾರ್ ಮಲ್ತೀನಿ ಪಂಡೈನಿಕ್ ನಮಕ್ ತರಕಾರಿ ಐತೆ ಅಂಚ ನಾನು ಎಲ್ಲೆಲ್ಲ ತರಕಾರಿ ಎಲ್ಲಂಜಿ ನಾಗರ ಪಂಚಮಿ ಅಂಚ ಉಂಡು ಈ ವಾರ ಫುಲ್ ತರಕಾರಿ ಇರೆಗದಾದೆ ಸಿಸ್ಟರ್ ನಿಜ ಹೇಳಬೇಕೆಂದ್ರೆ ನೀವು ತುಂಬಾ ಬ್ಯೂಟಿಫುಲ್ ಆಗಿದ್ದೀರಿ ನೋಡೋಕೆ ಥ್ಯಾಂಕ್ ಯು ಸೌಮ್ಯ ಮೆಸೇಜ್ ಇಜ್ಜತೆ ಅಲ್ಲಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಗಿದೆ ಡಿಂಪಲ್ ಕ್ವೀನ್ ಹೌದಾ ಇರೆಗ್ಲ ವೆಜ್ಜೆ ಸೊಮ್ಮೆಕ್ಕ ನೀ ನಿಕ್ಲೆ ವೆಜ್ ತಿನ್ಪುನೆ ಅತ್ತ ನಾನ್ ವೆಜ್ಜೇನೆ ನಿಕ್ಲೆಗ್ ವೆಜ್ಜೇನೆ ನಮಕ್ ಪಂಡ ಇನಿ ನಮ್ಮ ನಾನ್ ವೆಜ್ ತಿನ್ಪ ಇಜ್ಜಿಂದಿಜ್ಜಿ ಅಂಡ ಇನಿ ವೆಜ್ ಅಂಚ ಏನು ಸ್ಪೆಷಲ್ ಇವತ್ತು ಅಡುಗೆ ಡಿಂಪಲ್ ಕ್ವೀನ್ ಮನೆಯಲ್ಲಿ ನಮಗೆ ಸಾಂಬಾರ್ ಬ್ರೋ ನಮಗೆ ಅಂತ ಹೇಳಿದ್ರೆ ಇವತ್ತು ವೆಜ್ ಅಲ್ವಾ ಹಾಗೆ ಎಲ್ಲ ಮಿಕ್ಸ್ ಮಾಡಿ ಒಂದು ಸಾಂಬಾರ್ ಮಾಡಿದೆ ವೆಜ್ ಎಷ್ಟೇ ಫ್ಯಾಮಿಲಿ ಕನ್ನಡ ತುಳು ಬ್ಲಾಗ್ಗೆ ಮತ್ತೆ ಲೈವ್ ತಗೊಂದುಲ್ಲಾರ ಪ್ಲೀಸ್ ಒಂದು ಲೈಕ್ ಮಂತ್ಲೆ అంటే ಚಾನಲ್ ಫಸ್ಟ್ ಟೈಮ್ ತಗೊಂತಾರನ ಸಬ್ಸ್ಕ್ರೈಬ್ ಮಂತ್ಲೆ ಸೌಮ್ಯಕ್ಕ ಬೊಕ್ಕ ವಿಶೇಷ ಅಂತ ನಂದುಲೇರು ಶರತ್ತನ್ನೇ ಇನ್ನು ವಿಶೇಷ ಪ್ರದಾದ ವಿಶೇಷ ಇನ್ನಿಕೇಣ ಇಂಡಿಪೆಂಡೆನ್ಸ್ ಡೇನೆ ವಿಶೇಷತೆ ಒಂಜಿ